ಕೊರೋನಾ ಆಘಾತದ ಮಿತ್ತು ಆಘಾತನ ಕಂತು ಕೊರೊಂದುಂಡು. ಶುಕ್ರವಾರ ರಾಜ್ಯಡ್ ಕೊರೋನಾ ಸೋಂಕಿತರನ ಸಂಖ್ಯೆ ಸತತ 2ನೇ ದಿನಲ ದಾಖಲೆದ 5,000 ದಾಟದು. ಶುಕ್ರವಾರ 5,007 ಜನಕ್ಕೆ ಸೋಂಕು ದೃಢ ಆತನು. ಅಂಚನೆ ದಕ್ಷಿಣ ಕನ್ನಡ ಜಿಲ್ಲೆಡು 180 ಜನಕ್ಕೆ ಕೊರೋನಾ ಸೋಂಕು ದೃಢ ಆತನು. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಬೇತೆ ಬೇತೆ ಸೀಕಡು ಬಳಲೊಂದಿ ತಿನಕಲು ಕೊರೋನಾ ಸೋಂಕುಲ ದೃಢ ಆದ 80 ಜನ ಮರಣ ಪಡೆತೇರು. ರಾಜ್ಯಡು ಶುಕ್ರವಾರ ಮರಣ ಪಡೆಯಿನಕಲ ಸಂಖ್ಯೆ 110. ಒಂಜಿ ವಾರ ಲಾಕ್ಡೌನ್ ಮಂತದ್ಲ ಕೊರೋನಾ ನಿಯಂತ್ರಣಕ್ಕೆ ಬರೋ ಪನ್ಪಿನ ನಿರೀಕ್ಷೆ ಕಡಿಮೆ ಆತನು. ಇಂಚನೆ ಆಂಡ ದುಂಬಗೆ ದಾದ ಎಂಚ ಪನ್ಪಿನವು ಆಡಳಿತಗಳ ಸವಾಲು. ಜನಸಾಮಾನ್ಯರಾದ ನಮಲ ದುಂಬಗೆ ಎಂಚ ಪನ್ಪಿನೇನು ಜಾಗ್ರತೆಡು ಎಚ್ಚರಿಕೆಡು ದುಂಬರಿಯೋಡಾತನು. ಒಂಜಿ ವಾರದ ಲಾಕ್ಡೌನ್ ಕೊರೋನಾ ನಿಯಂತ್ರಣಕ್ಕೆ ಬರೋ ಪನ್ಪಿನ ನಿರೀಕ್ಷೆ ಇಂದು ಮಾತ ಸುಳ್ಳಾತನು. ವಾಲ್ ಲಾಕ್ಡೌನ್ಗಳ ಕೊರೋನಾ ಬಗ್ಗುಜಿ ಇತ್ಯದ ಶೈಲಿದ ಅರೆಬೇರೆ ಲಾಕ್ಡೌನ್ಗೂ ಕೊರೋನಾ ಪೊಡಿನೇ ಇಜ್ಜಿ ಪನ್ಪಿನನು ಇತ್ತೆ ತೂವಲಿ. ಶುಕ್ರವಾರ ರಾಜ್ಯಡು ಸತತ 2ನೇ ದಿನ ದಾಖಲೆದ 5,000 ಸಂಖ್ಯೆಯನ್ನು ದಾಟದು. ಶುಕ್ರವಾರ 5,007 ಜನಕ್ಕೆ ಸೋಂಕು ದೃಢ ಆತನು. ಅಡೆಗೆ ರಾಜ್ಯಡು ಒಟ್ಟು ಸೋಂಕಿತರನ ಸಂಖ್ಯೆ 85,800 ಪೈಕಿ ಏರಿಕೆ ಆತನು. ರಾಜ್ಯಡು ಶುಕ್ರವಾರ 110 ಜನ ಸೋಂಕು ದೃಢ ಆದ ಮರಣ ಪಡೆತೇರು. ಒಟ್ಟು ಮರಣ ಪಡೆಯಿನಕಲ ಸಂಖ್ಯೆ ಶುಕ್ರವಾರ ಮುಟ್ಟ 1,724 ಏರಿಕೆ ಆತನು. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಶುಕ್ರವಾರ ಬರೋಬ್ಬರಿ 180 ಜನಕ್ಕೆ ಕೊರೋನಾ ಆಘಾತನ ಕೊಡ್ತುಂಡು. ಪ್ರತಿದಿನ ವರದಿನ ಸರಾಸರಿ 100 ಮಿತ್ತು ದಾಟೊಂದುಂಡು. 180 ಸೋಂಕಿತರೆಡು 55 ಜನ ಪ್ರಾಥಮಿಕ ಸಂಪರ್ಕ, ತೀವ್ರ ಜ್ವರ ಉಸಿರಾಟದ ತೊಂದರೆಡು 78 ಜನಕ್ಕೆ ಅಂತಾರಾಷ್ಟ್ರೀಯ ಪ್ರಯಾಣದ ಒರಿಯಾಗ ನನ್ನ ಊರಿನಂಚ 45 ಜನತ ಸೋಂಕುದ ಮೂಲ ನನಾತೆ ಪತ್ತೆ ಆವಡಾತನು. ಚಿಕಿತ್ಸೆಯನ್ನು ಪೂರೈಸಾದ 125 ಜನ ಬಿಡುಗಡೆ ಆತೇರು. ಬೇತೆ ಬೇತೆ ಸೀಕಿಡು ಬಳಲೊಂದಿತ್ತದು ಕೊರೋನಾ ಸೋಂಕುಲ ದೃಢ ಆಯ್ನ 80 ಜನ ಮರಣ ಪಡೆತೇರು. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಶುಕ್ರವಾರ ಮುಟ್ಟ ಒಟ್ಟು ಸೋಂಕಿತರನ ಸಂಖ್ಯೆ 4,394 ಏರಿಕೆ ಆತನು. ಇಂದೆಟ್ಟು 2,300 ಜನ ಸಕ್ರಿಯವಾದ ಇತ್ತ ಚಿಕಿತ್ಸೆಡು ಉಳ್ಳೇರು. ಶುಕ್ರವಾರ ಉಳ್ಳಾಲ ನಗರಸಭಾ ವ್ಯಾಪ್ತಿಡು 4 ಜನಕ್ಕೆ ಸೋಂಕು ಪತ್ತೆ ಆತನು. ಒಂಜಿ ವಾರದ ಲಾಕ್ಡೌನ್ದ ಫಲಿತಾಂಶ ದಾಲ ಪ್ರತಿಫಲನ ಕಂತು ಕೊಡ್ತಿಲಕ ತೊಜ್ಜಿ. ಕೊರೋನಾ ಸೋಂಕಿತರನ ಏರಿಕೆದ ಸಂಖ್ಯೆ ಗಾಬರಿನ ಪುಟ್ಟ ಒಂದುಂಡು. ಸೋಂಕುದ ವಿರುದ್ಧದ ಸತತ ಹೋರಾಟ ತಾಳ್ಮೆಯನ್ನು ಪರೀಕ್ಷೆಲ್ಲ ಮಂತೊಂದುಂಡು. ಆಂಡ ತಾಳ್ಮೆ ತತ್ತಿನ ಮಲ್ಲ ಅನಾಹುತಲ ಎದುರಿಸಾವಡಾವು. ಜಾಗ್ರತೆ ಸರಕಾರ ಆಡಳಿತ ಪನೊಂದುಂಡು. ಎಚ್ಚರಿಕೆದ ಕ್ರಮಕ್ಲೇನು ಮಂತೊಂದುಂಡು. ಐಟಲ ನಮ್ಮ ಜನಕುಲು ವಾರೀತಿ ಎಚ್ಚರಿಕೆಡು ವಾರೀತಿ ಜಾಗ್ರತೆಡು ಉಪ್ಪೊಡು ಎಂಚ ದುಂಬುದ ದಿನಕ್ಲೇನು ಎದುರಿಸಾವಡು. ಇಂದೆನು ನಮನೆ ತೆರಿದು ದುಂಬರಿಯೋಡಾತನು.